ಹಾಯ್ ಮಾತೆರೆಗ್ಲ ಸೊಲ್ಮೇಲು ಇನೀತುಲಿ ಬಾರಿ ಬರ್ಸ ಬರೋಣಂಡತೆ ಈಗ ಬರ್ಸ ಬಂದಾಗ ಏರ್ಲ ಪಿದಾಗಿ ಹೋಗ್ತಿರ್ತೀನಿ ನಾನು ಈಗ ಬರ್ಸ ಒಂದು ವೀಡಿಯೋ ಮಲ್ಪಗ ನನ್ನ ಮಲ್ ತಂದಿಲ್ಲ ಇನ್ನು ದಾದ ವೀಡಿಯೋ ಮಲ್ಪಗ ಇಲ್ಲಿ ಈ ಬರ್ಸ ಬಂದಾಗ ಪ್ಲೇಸ್ ತೂವರೆ ಶೋಕತೆ ತೂವರೆ ಹೆಂಗೆ ಖುಷಿ ಹಾಕೋಣ ಈಗ ಯಾರು ಫಲ ಪಿದಾಯಿ ಬತ್ತು ತೋರ್ನು ನೀರು ಜಪ್ಪನ ಪೋಪನ ನೀರು ಮಾಕ ತೋರ್ಲಿಕ್ಕೆ ಒಂದು ನಮ್ಮನ ಕೊಡಂಕಲ್ದಲ್ಪ ಪದ್ಧತಿ ಬರ್ಸ ಬರೋದುಂಡದು ಅಂತ ಇನಿ ಎಂಚಿನ ಒಂದು ತಿಂಡಿ ಮಲ್ಪಗ ಅಂದು ಯೋಚನೆ ಮಾಡ್ಕೊಂಡುಲ್ಲ ದಾದ ಮಲ್ಪಗ ಎಲ್ಲ ಮೆಗ್ಗೆ ಕೋಡೆ ಒಂದು ಕಜಿಕ್ ಮಲ್ಪಕ ಒಂದು ಗುಜ್ಜೆ ಕರತ್ತು ಕೊಟ್ಟು ಅವೇನು ಇಂಕ ಆನೆ ಮಲ್ಪರೆಗೆ ಆಯ್ತು ಅವು ಅಡೆಗೆ ಪರಂದದಲ್ಲಿ ಆಯ್ತು ಒಂಜಿ ನಮ್ಮ ತುಳುಟು ಗಾಳಿಯ ಬಂತೇವೆ ಅಂಚ ಮಲ್ಪಗನೆ ಯಾನು ಗೋಳಿ ಬಜ್ಜೆ ಲೆಕ್ಕ ಮಲ್ಪುಗನೆ ಅಂಚಣ್ಣ ಮಲ್ಪಗ ತುಲೆ ಎಂಚ ಅಲೆ ತುಲೆ ಇಂಚಾತಂಡು ಎಂಚ ಮಲ್ಪುನೊಂದು ತೋಜಾಗ ಇತ್ತೆ ಒಂದು 2 ಕಪ್ಪು ಪರಂದ ಗುಜ್ಜೆನ ಅಜತ್ತದು ಅವೇನು ಕಟ್ಟು ಮಲ್ತದ್ದು ಒಂದೇ ಅವೇನು ದೆಕ್ಕದು ನಮ್ಮ ಕಡೆವರೆಗೂ ಪಾಡೋಡು 1 ಕಪ್ಪು ಅರಿಕ್ 2 ಕಪ್ಪು ಗುಜ್ಜದ ಪಚ್ಚರು ಪಾಡೋಡು ಅವೇನು ಅರಿನ ನೆನೆತದಿವೋಡು ಒಂಜಿ 2 ಗಂಟೆ ಪುರ್ತಾಂಡಲ್ಲ ನೆನೆವೋಡು ಅವು ಬೊಳಂತೆರೆದೆ ಅಂಚದು ಒಂಜಿ 2 ಗಂಟೆ ಪುರ್ತು ನನ್ನಂಡ ಯಾವು ಐಕ ತುಲೆ ಉಪ್ಪು ಬೊಕ್ಕ ಎಡ್ಡೆ ಮುಂಚೆ ಒಂಜಿ ಚೂರು ಮಂಜಲ್ದ ಪೊಡಿ ಅಂಚನೆ ಓಮ ಪಾಡೋಡು ಅವು ದಾಯ ಗೊತ್ತುಂಡೆ ಅವು ಒಂಚೂರು ವಾಯ ಹಾಕೊಂಡತೆ ನಂಗೆ ಐಕೋಸ್ಕರ ಪಾಡ್ನು ಒಂದು ಮಾತ ಪಾಂಡ ಆತು ವಾಯ ಪುಜಿ ಬಂತೇರು ದುಮ್ಮದಕುಲ ಅಮ್ಮ ಪುರ ಪರೊಂದಿತ್ತೇರು ಅಂಚ ಇತ್ತೆ ನಮ್ಮ ಒಂದು ಪಾಡ್ಗತೆ ಮಲ್ಪುಗ ಇತ್ತೆ ತುಲೆ ಒಂದು ಎಡ್ಡೆ ಮುಂಚಿ ಒಂಜಿ ಅರ್ಧ ಚಮಚದಾತು ಅಂಚನೆ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ 1/4 ಚಮಚ ಓಮ ಚೂರು ಮಂಜುಲ್ದ ಪುಡಿ ಇತ್ತೆ ಉನ್ನೇನು ನಮ್ಮ ಕಡೆದು ಪತ್ತೊಂಬತ್ತ ಉನ್ನೇನು ಸಣ್ಣ ಕಡೆಂಡಾಂಡು ಕಡೆದು ಪತ್ತೊಂಬತ್ತ ಐಕ್ ಮಸ್ತ್ ತೆಳು ಮಲ್ಪುನ ಮುಡ್ಚಿ ತುಲೆ ಈತ ದಪ್ಪ ಇತ್ತಂಡ ಯಾವು ತೆಲ್ಪು ಒಂದು ತೋಜಿಂಡ ನಿಕ್ಲೆಗೆ ಒಂತೆ ತೆಲ್ಪು ಆಂಡ ಐಕ್ ಒಂತೆ ಬೊಡಂಡ ಮೈದಾನ ಹತ್ತು ಕಡಲೆ ಹಿಟ್ಟ ಮಿಕ್ಸ್ ಮಲ್ತೋನಿ ಗೋಧಿ ಪೊಡಿ ಬುಡ್ಚಿ ಆತ ಟೇಸ್ಟ್ ಆವಂದು ಬೊಕ್ಕ ಯಾನು ಒಂದು ಆತೆ ದಪ್ಪ ಕಡೆತೆ ಅಂಚದ್ದೆಲ್ಲ ಪಾಡ್ದಿಸಿ ತುಲೆ ಇಂಚ ಪಾಡೋಡು ಅವು ಇಂಚ ಪಾಂಡ ಒಟ್ಟೊಟ್ಟಿಗೆ ಪಾಡೋಲಿ ಒಂದು 4-5 ಪಾಡೋಲಿ ಅವು ಬೊಕ್ಕ ಕೊಂಜಿ ಫಸ್ಟಿಗೆ ಅಂಟುಂಡ ಬೊಕ್ಕ ನಂಗೆ ಬುಡ್ಪವರೆಗೆ ಹಾಪುಂಡು ಬೊಕ್ಕ ಬುಡ್ಪವಲಿ ತುಲೆ ಇಂಚ ಪಾಡ್ದು ಅವು ಕಾಯೋಡು ಇಂಚ ಮಾತ್ರ ಭಾರಿ ಟೇಸ್ಟ್ ಹಾಪುಂಡಿವೆ ಹೆಂಚಿನ ಕನ್ನಾಗ ನಮ್ಮ ಐಕ್ ಬೋಡಂಡ ಒಂತೆ ಬೆಲ್ಲ ಪಾಡೋಲಿ ಒಂತೆ ಒರಿಯರೆಗೆ ಮಸ್ತ್ ಚೀಪೆ ಅವಡೊಂದು ಇತ್ತಂಡ ಒಂಚೂರು ಬೆಲ್ಲ ಮಾತ್ರ ಪಾಡೋಲಿ ಯಾನ್ ಪಾಡ್ದುಜಿ ಬೆಲ್ಲ ಅವು ಮೂಲು ಎಂಕ್ಲೆಂಗ್ಲಾಡು ಏರೆಗ್ಲ ಚೀಪೆ ಇಷ್ಟ ಹಾಕುಜಿ ಐಕೋಸ್ಕರ ಯಾನ ಚೀಪೆ ಪಾಡ್ದುಜಿ ತುಲೆ ಈತ ಕಾಯಿಂಡ ಯಾವುದು ಈತ ಕೆಂಪಾನಗ ಅಡಿಮೈ ಮೇಲ್ಮೈ ಪೂರ ಈತ ಕೆಂಪಾನಗ ನಮ್ಮ ದೆಪ್ಪುಗ ದೆತ್ತದು ಒಂದು ಎಣ್ಣೆ ಪೂರ ಅರ್ಥದ ದೆಪ್ಪುಗ ದೆತ್ತಂಡ ಯಾವು ತುಲೆ ಈ ರೀತಿ ಹಾಕೊಂಡು ತುಲೆ ಮಲ್ತದ ಪೂರ ಆಂಡು ಈ ರೀತಿ ಹಾಕೊಂಡು ಭಾರಿ ಶೋಕ ಆತನಿಗೆ ಭಾರಿ ಟೇಸ್ಟ್ ಉಂಡು ಇದು ಯಾನು ತಿಂದೆ ಕರ್ಕುರ ಒಂದುಂಡು ಭಾರಿ ಶೋಕ ಹಾಕೊಂಡು ಒಂದು ತಿನ್ನರೆಗೆ ಈ ಬರ್ಸದ ಟೈಮ್ ಉಡು ಮಾತ ಅಂಕ ಮಲ್ಪೊಲಿ ನಾನು ಬೇತೆ ಥರತ ಮಲ್ಪರೆ ಹಾಪುಡು ಎನ್ನ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಗ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜಾರೆ ಅಕ್ಲು ಮಲ್ಪಲೆ